ಕಲರೇ ಡೆಂಡು ಅಮ್ಮನ ನನ್ನ ಬಂಗಾರು ಕರಿಮಣಿ ಒಂಜಿ ಬಂಗಾರ ಒಂಜಿ ಮಲ್ಪ ಎಂಕ್ಲ ರಿಟರ್ನ್ ಬರೋಂದುಲ್ಲ ಗೈಸ್ ಅಮ್ಮ ಚಪ್ಪಲ್ ಆಡ್ತ ಜೇರಿಗೆ ಹೆಚ್ಚ ನೀರುಂಡಮ್ಮ ಪಲ್ಲೆಮ್ಮ ನಾಲ ಪನೀರ್ ಇತ್ತ ನಕಲ್ಡ ದಾದಾಂಡ್ಲ ಎಂಕ್ಲೆಗೆ ನೀ ಕಾಪಿಗೆ ಚಪಾತಿಲ ಬಾಜಿಲ ಗೈಸ್ ಬೊಕ್ಕ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಎಂಕ್ಲ ಪಿದಡ್ನಿ ಪೇಟೆಗೆ ಕೋಡೆ ಪಂಡ್ಲೆಕ್ಕ ಎಂಕ್ಲಿಗೆ ಇಲ್ಲಗಮ್ಮ ಬತ್ತಿತ್ತೇರು ಕೋಡೆ ಬೈಯಾಡು ಅಂತ ಎಂಕ್ಲಿಗೆ ಪೇಟೆ ಮುಟ್ಟ ಪೋಯರಂಡು ಗಾಯ್ಸ್ ಆವಾವ್ ಕೊಂಡ್ರಕ್ಕಾಮಿ ಅರೆ ಪೊಡಿ ನೆನ್ಪು ಅನ್ಪೋಡಮ್ಮ ಕೋಡೆನೆ ಸುರ ಅಂತ ತೀರು ಮಾಮಿ ಪೊಡಿ ಬೋರ್ಡು ಒಂದು ಎಂಕ್ಲ ಪಿದಾಡ್ದಾಯ್ತೆ ಪೇಟೆಗೆ ಪೋಯರೆ ದಾಯಕ್ ಪಂಡ ಅಮ್ಮತ್ತದಿರಂದೆ ಅಮ್ಮನ ತುಳಿ ತೋಜು ನಮ್ಮನ ತೋಜಿ ಆರಂಜಿ ಪೋಯಿರು ಹಾಯ್ ಹಾಯ್ ತುಳಿ ಅಮ್ಮನ ಸಪೋರ್ಟ್ ತುಳಿ ಇಂಕ್ ಯೂಟ್ಯೂಬ್ ಹೋಗ್ರು ಪೇಟೆಗೆ ಪಿದಾಡ್ನಿ ದಾಯಗಮ್ಮ ಪಿದಾಡ್ನಿ ನಮ್ಮ ಮದಿಮಾಲೆಗೆ ಒಂಜಿ ಸೀರೆ ತೆಪ್ಪೆರ ಮದಿಮಾಲೆಗೆ ಸೀರೆ ಪೊಣ್ಣಾಗ ಒಂಜಿ ಸೀರೆ ತೆಪ್ಪೆರ್ಲ ಬೊಕ್ಕ ಮದಿಮಾಲು ಮರ್ಮಾಳು ಅಮ್ಮನ ನನ್ನ ಬಂಗಾರು ಕರಿಮಣಿ ಒಂಜಿ ಬಂಗಾರ ಒಂಜಿ ಮಲ್ಪಾರೆ ರೆಡಿಮೇಡ್ ಹತ್ತು ಮಲ್ಪ ಕಾಂದುಲ್ಲ ಪ್ಲಾನೆಡ್ ಸೊ ತೂಡು ಬೊಕ್ಕ ದಾದಾಪುನುಂದು ಅಡೆಬೋದು ಅಡೆ ಡಿಸೈನ್ ಪೂರ ನಾಡ್ದು ಪೂರ ಆವಡತಿ ಇಂಚ ಲೇಟ್ ಆವು ಬಣ್ಣಾಗ ಇಂಚ ಹಸ್ಬೆಂಡ್ ಜೋಕುಲು ಬುರ್ದು ಬತ್ತೀರು ಮಿತ್ತಿ ಇಲ್ಲದಂಚಿ ಪೋತೀರ ಅವ್ರು ನಾನೈತೆ ಬರುವಿರ್ಲಿ ಒಟ್ಟಿಗೆ ಪೋಪುನು ಗೈಸ್ ಈ ವಿಡಿಯೋನು ಫಸ್ಟ್ ಇರ್ದು ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತೂಲೆ ಅಂಜನೆ ಫಸ್ಟ್ ಟೈಮ್ ತೋಪುನಾಗ್ಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗೈಸ್ ಎಂಕ್ಲೆಗೆ ನೀ ಕಾಪಿಗೆ ಚಪಾತಿಲ ಬಾಜಿಲ ಗೈಸ್ ಬೊಕ್ಕ ಕೋಡೆತ ಬೂತಾಯಿ ಕಜಿಪುಂಡು ಬಸಳೆದ ಕಜಿಪುಂಡು ಬೊಕ್ಕ ಮಧ್ಯಾಹ್ನ ಮಣೋಲಿ ಆಜಾಕಂದು ಮೀನು ಒಂತೆ ಕಾಯಿ ಪೆರ್ಲ ಉಂಡು ಬೇಳೆದಕ್ಲು ಇತ್ತೆ ರೆಡ್ ಮುದ್ದಿನ ಅಂಡು ಇಜ್ಜೇರು ಬತ್ತಿ ಇಜ್ಜೇರು ಬೊಕ್ಕ ಅಡೆ ಮಲ್ಪುಂಡು ಬರ್ಪೇರು ಬಂಡದು ಅಂಚೆ ಉಂಪು ಕೊಂಚ ಅರಿಪಾಡ್ದು ಪೋಯಿ ಉಂಟು ಒಂದು ಬೇಯೋಂದಿಪ್ಪುನ ತಗ ಉಂಟು ಅರಿಪಾಡ್ದು ಪೋಯಿಂದು ಅರಿಯಲ್ ಕಂಜೆ ತೊಂದು ಉಲ್ಲೇನು ಇದರ್ದು ಪುರ ಅಂಡೆ ನನ್ನ ಫೋನ್ ಮನ್ಪು ಪೋಪುನು ಅರಿಪಾಡ್ದು ಬೇಗ ಪೋಂಡ ಬೇಗ ಬರುಳೆತ್ತ ಮತ್ತೇನಾಗ ಮತ್ತೆ ನಾವೆಂತು ಅಲ್ಲಿ ಪೋತು ದಾದ ಮಾತ ಡಿಸೈಡ್ ಆಪುನು ಗೊತ್ತುಜಿ ಅಂಚ ಗೈಸ್ ನನ್ನ ಬೊಕ್ಕ ತಿಕ್ಕು ಎಂಗ್ಲೆಗೆ ನೀ ಬತ್ತೆರದಾಯ್ತ ಗೊತ್ತುಜಿ ಬೇಲೆದಕ್ಕಲ್ಲ ಅದ್ರ ಬತ್ತಿ ಬೊಕ್ಕ ಬತ್ತೆರಂದು ಬನ್ನೊಳ್ಳೆ ಅತ್ತೆ ಬೊಕ್ಕ ತಿಕ್ಕು ಎನ್ನ ಪಿದಡ್ದು ರೆಡಿ ಆತ ಅದು ಬತ್ತೀರು ಮೀಯರು ಓದ್ತೀರು ಗೈಸ್ ಅಮ್ಮ ತುಲೆ ಕುಳ್ಳುತ್ತನೆ ಅಮ್ಮಗ ದಾಲ ಪನೀರ್ ಉಂಡಮ್ಮ ಪಲ್ಲೆಮ್ಮ ದಾಲ ಪನೀರ್ ಇತ್ತ ನಕಲ್ಡ ದಾದಾಂಡ್ಲ ಹೋಗುನಿ ಪೇಟೆಗೆ ಬೊಕ್ಕದಲ್ಲ ಬಂದ್ರೆ ಗಟ್ಟಿ ಚಾ ಬರ್ತು ಪಿದಾಡಿಯ ಮಸ್ತ್ ಜನ ತೂಪೇರಿ ಬಿಡಿ ದಾಲ ಪನೀರ್ ಚಾನಲ್ದ ಬಗ್ಗೆ ಮಗಲ್ಲ ಕಡು ಸೀರೆ ಮಗಲ್ಲ ಕೊಡು ಅಮ್ಮನ ಲೆಕ್ಕ ತಿಕ್ಕೊಂಡ ತೂಕ ಅತ್ತ ಅಮ್ಮ ಲೆಕ್ಕಡು ದಾವೆಜ್ಜಿ ಮಗಲ್ಲ ಕೊಡು A few moments later. ಎಂಕ್ಲ ರಿಟರ್ನ್ ಬರೋಂದುಲ್ಲ ಗೈಸ್ ಅಮ್ಮ ಚಪ್ಪಲ್ ಆಡ್ತ ಜೇರಿಗೆ ಹೆಚ್ಚ ಖಾಲಿ ಕಾರ್ಡ್ ಬರ್ತದೆ ದೇವಸ್ಥಾನ ಲೆಕ್ಕ ತರಾಡ್ ಗದ ಅಪ್ಪಜ ಪಾಡ್ರ ಅವು ಪಾಡ್ದು ಬರಲಿ ಇರ್ಕುಳ್ಳ ನಾಂಡು ಪೋಪುನುಲೆ ಅಜ್ಜಿ
ಹಸ್ಬೆಂಡ್ ಎಲ್ಲ ಮೊಬೈಲ್ ഉള്ളിലാറ് പിതന്യ തിങ്കളത്തെ ಗಂಟೆಯಾಂಡ್ 10-10 ಶೋ ಅಂದು ಇನ್ನೊಂದು ಆರ್ಡ್ರ್ ಎಲ್ಲ ಬರ್ಕೊಂಡು ಬಟ್ ಕಾಲ್ ಬರ್ಕೊಳೋದಾಯ್ತಾ ಗೊತ್ತು ಸೊ ಸರಿ ಒಂದು ದಿಕ್ಬೆ ಗೊತ್ತಾ ಸಾರಿ ಎಲ್ಲ ತೂಕ ಪೋತು ರೇಟ್ ಏತೈತೆ ಹೋಗಿ ಸದ್ಯ ಜನ ತಮ್ಮನಿಗೆ ಹೆಂಗೆ ಗೊತ್ತಿಜ್ಜ ಗೈಸ್ ಸಿಂಕ್ಲ ತಮ್ಮನಿಗೆ ಬತ್ತ ಸಾರಿ ದೆಪ್ಪರೆ ತೂಕಲ್ಲು ಕಲೆಕ್ಷನ್ ಪೂರ ಎಂಚುಂಡು ತಮ್ಮನ್ ಚಪ್ಪಲ್ ಪಾಡೋದೈತಾ
ಕಲರ್ ಸೋಕೊಂಡು ಮೀಡಿಯಂ ಇದು ಸಾಲ ಕೆಳಕ್ಕಿದೆ ಕಲರೇ ಇದೇ ಕೋಟನ್ ಸದ ಕೋಟನ್ itu butuh cella belak aja tuh di dunia mah. Ada teman meter Saree collection mata tuh itu tuh brand guys. Gantengan itu pada mast show kitna Saree. Rate lunch ali itu nonyi Saree. Amma tuh le ನಾನು ಬೊಕ್ಕದಿದ್ದೆ ಕಮನ್ ವಿ ಸಿಲ್ಕ್ಸ್ एकला मुलियाक बत्ता गाइस मुलियाडोर गोल्ड कोड बस तू ಹೊಡೆಯುತ್ತೆ ತೂಕ ಗಿರಿಜಾ ನನ್ನ ಫೋಟೋ ಬರುತ್ತೆ ಯೂಟ್ಯೂಬ್ ಗಿರಿಜಾ ಎಷ್ಟು ಜನನ ದಾಟಿ ಬಂದವರು ಬಿಸಿಯಾ ఇంకలా వనస్మతాండు పేటెడే ఇత్త ఇత్త పిద్దడియ పేటెಡ್ದು ಅಂಚಮುಲು ಕೋರಿ ದೆಪ್ಪೆರೆ ಅಂದು ಬತ್ತೀರು ಕೋರಿ ದೆಪ್ಪೆರೆ ಪೋಯಿನಾರು ಬತ್ತಿಜೀರು ಸಂಪೆಡ್ದು ವನಸ್ಮತಾಂಡು ಪೇಟೆಟೆ ಮಲ್ತ ಇಂಕಲ ವನಸ್ ಪೊರ್ತಾಂಡತೆ ಗಂಟೆ 1 ಗಂಟೆ ಆತಿತ್ತು ಮುಳಿಯರ್ದೆ ಬಿದ್ದಾಡ್ದಾಗ ಅಂಚ ಅದು ನನ್ನ ಪೋಪುನಿಲ್ಲ ಸಂಪೆಡು ಸಂಪೆಡುಲ್ಲ ಇತ್ತು ಇಂಕಲ ಕೃತಿ ಕಡು ಗೈಸ್
ನಾನು ನಿಕ್ಲಿಗೆ ಬೊಕ್ಕ ತಿಕ್ಕುವೆ ಎಂಕ್ಲ ಬತ್ತ ಗೈಸ್ ಬತ್ತನೇ ಆತೆ ಬತ್ತೆ ಥರ್ಡ್ ಡ್ರೆಸ್ ಚೇಂಜ್ ಮಂತು ದೊಂಬು ಇನಿದಾಲ ಇಜ್ಜಿ ಇನಿಲ್ಲ ಬೆಚ್ಚ ನೀರು ಇಪ್ಪಂದೆ ಆ್ಯಕ್ಚುಲಿ ಇಲ್ಲ ಸೋಲಾರ್ ಸರಿ ಇಜ್ಜಿ ಎಂಚಾಯನ ಇಡ್ತಾರ ಪಣಿ చెప్పుడు లేతే చూడు చెత్తుతే అని నా బొక్క తిక్కువే గైస్ ఓకే ಬತ್ತದು ಚಿಕನ್ ಕಜಿಪಾಂಡು ಬೊಕ ಪನಿ ಚಿಕನ್ ಕಜಿಪು ಅಮ್ಮ ಮಲ್ತೇರು ಗೈಸ್ ಬೊಕ ಪಣಿ ಚಪಾತಿ ಇತ್ತಂಡು ಐನೇ ಅಲ್ಲಾಡ್ಸಾಯೆ ಸೊ ಇನ್ನಿತ್ತ ವೀಡಿಯೋ ಈತ್ತೆ ಚಿಕನ್ ಲಾಂಡು ಚಪಾತಿ ತಿಂತದಾಂಡು ವನಸ್ಸಲಾಂಡು ಇಂಕಲ್ನ ಗಂಟೆ ಆಂಡು ಇತ್ತೆ ಜೋಕುಲ್ ಮಾತ ಪ್ರಾಜೆಕ್ಟ್ ಹೋಮ್ವರ್ಕ್ ಮಾತ ಮಲ್ತೊಂದುಲ್ಲೇರು ಅಂಚ ನಾನೊಂದು ತಾಕ್ಲೊಟ್ಟಿಗೂ ಟೈಮ್ ಸ್ಪೆಂಡ್ ಮಲ್ಪೊಡು ಅಂಚಾತು ಇನ್ನಿತ್ತ ಲಾಗ್ ಈತೆ ನಿಕ್ಲಿಗೆ ಇಷ್ಟ ಅಂದೇನು ಇಷ್ಟ ಅನ್ನೊಂದು ಇತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಬೊಕ ಶೇರ್ ಮನ್ಪ್ಲೆ ಗೈಸ್ ಕಮೆಂಟ್ ಮನ್ಪ್ಲೆ ಮಾತೆರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್.